నమస్తే. ఎసడు మోజీ అవర్గీయ వ్యంజనలు. ಅవర్ಗೀಯ ವ್ಯಂಜನಲೆಡ್ ಸುರುತ ಅಕ್ಷರ ಯ. ಯಾ ಬರೆಪನ ಸುಲಭ ಎಂಚಕೊನದು ತಿತ್ತುಕುಟಕೊನದು ಕೂಡ ಮಧ್ಯದ ಗಿಟ್ಟಕಂತದ್ದು ಎತ್ತುಕೊಂಡು ಕನ್ನಡದ ಖ ಬರೆಯಲೆಕ್ಕನೆ ಆಂಡ ಸುರುಕು ಸುರುಳಿ ಕೊರ್ರೆಚ್ಚಿ ಬೊಕ ತಿರ್ತುಮಟ್ಟ ಬರ್ರೆಚ್ಚಿ ಜಮದ ಮಧ್ಯವರ್ದೆ ಮೆತ್ತುಕೊಂಡು ಅಕ್ಷರ ಬರೆಪನು ಝ ಬರೆಯರತೆ ಆಯ್ತ ಅರ್ಧ ಬರೆಯಣ್ಣ ಈತೆ ಲಾ ತುಳು ಭಾಷೆದ ಲಾಲ ಕನ್ನಡದ ಲಾ ರಡ್ಡಲ ಒಂಜಿ ಆಂಡ ಮೂಲು ಲಾ ಬರೆನಗ ಲಾಸ್ಟ್ಗೆ ಬಗ್ಗವರಗಲ್ಲಿ ಚೂರು ಸತ್ತಪನ ವಾ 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 ಅಕ್ಷರ ಬರೆಪುನು ತುಳುಟು ಗಾ ಬರೆಯರತೆ ಅವೇನು ಉಲ್ಟ ಮಲ್ತಿ ಲೆಕ್ಕ ಬರೆಪುನು. ಪಾ ಬರೆನಗ ತಿರ್ತಿರ್ದು ಅಡ್ಡಗೀಟು ಕೊನಪ್ಪ ಅಣ್ಣನೆಟ್ಟು ಅಡ್ಡಗೀಟು ಬರ್ಪುಜಿ ರೌಂಡ್ ಶೇಪ್ಡ್ ಬರ್ಪುನು. ಗಾನು ಉಲ್ಟ ಮಲ್ತಿ ಲೆಕ್ಕ ವಾ ಅಕ್ಷರ. ಶಾ ಶಾ ತುಳುಟು ಗಾ ಬರೆಯರತೆ ಅಂಚನೆ ಕೊನತದು ತಿರ್ತದ ಸುರುಳಿ ಕೊರಡು ಸುರುಳಿ ಕೊರುಂಡ ಶಾ ಅಕ್ಷರ ಹಾಕೊಂಡು ಸುರುಳಿ ಕೊರ್ಜಿಡ ಗಾ ಅಕ್ಷರ ಹಾಕೊಂಡು ಶಾ ಶಾ ಬರೆಪನೀಸೆ ಪಾ ಬರೀಲೆಕ್ಕನೆ ಬರೆದು ಆಂಡ ಲಾಸ್ಟ್ದ ಕೊಂಬುನು ಚೂರು ಬಗ್ಗದ ಸುರುಳಿದೆಲ್ಲಕ ಕೊನತು ತಿರ್ತುಕೊನು. ಲಾಸ್ಟ್ದ ಗೇಟನ್ನು ಒಂತೆ ಬೆಂಡ್ ಮಲ್ತದು ಇಂಚ ಕೊನತದು ತಿರ್ತುಕೊನೋಡು ಒಂತೆ ಅರ್ಕಲ್ ಪಾಡ್ಲೆಕ್ಕ ತೋಜುಂಡು. ಸಾ ಸಾ ಅಕ್ಷರ ಸಾ ಅಕ್ಷರ ಶುರು ಮಲ್ಪನಾಗ ಮಧ್ಯದ ಗಿಟ್ಟಿಡ್ದು ಬರಡು ಎಮ್ಮು ಬರೆಯಲೆಕ್ಕ ಬರೆದು ಇಂಚ ತಿರ್ತುಕೊನದು ಮಿತ್ತುಕೊನೋಡು. ಹಾ ಹಾ ಅಕ್ಷರ ಬರೆಪುನ ಸುಲಭ. ಕನ್ನಡದ ಉ ಅಕ್ಷರ ಸುರುಳಿ ಕೊರಂದೆ ಅವೇನು ಉಲ್ಟ ಮಲ್ತ ಬರಿಂದ
ಳ ಬರಿಪುನು ಸುಲಭ ವಿಧಾನ ಇಂಚ ಕೊನತದು ಆಯ್ದಕ್ಕೆ ಇಂಗ್ಲೀಷದ ಝಡ್ ಬರೀಲಿಕ್ಕೆ ಬರೆಯೋದು ಗೀಟ್ ಬಾರ್ದು ಇಂಚ ಪ್ರಾಕ್ಟೀಸ್ ಮಲ್ಪಲೆ ಒಂಜನೆ ಗೀಟ್ ಬೊಕ್ಕ ಮಧ್ಯದ ಗೀಟದ ಮಧ್ಯದ ಸುರು ಮಲ್ಪೋಡು ಶುರು ಮಾಡ್ತದೆ ಮಧ್ಯ ಮುಟ್ಟ ಕೊನತದು ಆಯ್ದಕ್ಕೆ ಝಡ್ ಬರೀಲಿಕ್ಕೆ ಬರಿಪು ಈತೆ या रा ला वा शा शा सा ಹಾ ಳ ಮಾತೆನಲ ಗಮನಗೂ ಕೇರಳ ಕರ್ನಾಟಕ ತುಳು ಅಕಾಡೆಮಿದಕುಲು ಐನಾಜಿ ಹೊಸ ಅಕ್ಷರಗಳನ್ನು ಸೇರ್ಪಡೆ ಮಲ್ದಿರು ಅಂಚನೆ ಒಂಜಿ ಸ್ವರಾಕ್ಷರನು ಬದಲಾವಣೆ ಮಲ್ದಿರು ಅವು ಅಕ್ಷರಲು ನಿಕ್ಲೆಗೆ ಎಸಳು ನಾಳೆಟ್ಟು ತೆರಿಪಾದು ಕೊಡ್ತೆ ನಿಕ್ಲೆಗೆ ನೋಟಿಫಿಕೇಶನ್ ಬರೋಡಾಂಡ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿತ್ತಿಜಡ ಸುರುಕು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ತಾಡ ಯಾನ್ ವಿಡಿಯೋ ಅಪ್ಲೋಡ್ ಮಲ್ತಿ ಕೂಡ್ಲಿಕ್ಕೆ ನಿಕ್ಲೆಗೆ ನೋಟಿಫಿಕೇಶನ್ ಬರ್ಪುಂಡು ಮಾತೆರೆಗ್ಲ ಈ ವಿಡಿಯೋನು ಶೇರ್ ಮಲ್ಪಲೆ ಲೈಕ್ಸ್ ಕೊರ್ಲೆ ಅಂಚನೆ ನಿಕ್ಲ ಅನಿಸಿಕೆ ಬೊಕ ಅಭಿಪ್ರಾಯವನ್ನು ಕಾಮೆಂಟ್ಸ್ ಬಾಕ್ಸ್ಡ್ ಬರೆದು ಪಾಡ್ಲೆ ವಿಡಿಯೋದ ತಿರ್ತು ಸ್ಕ್ರೋಲ್ ಮಲ್ಪನಾಗ ಐಟೊಂಜಿ ಕಾಮೆಂಟ್ಸ್ ಬಾಕ್ಸ್ ಉಂಡು ಐಟ್ ಬರೆದು ಪಾಡ್ಲೆ ಆಯ್ನ ಆತ ಬೇಗ ಹೆಸಳೆ ನಾಳಿಟ್ಟು ಹೊಸ ಅಕ್ಷರಗಳನ್ನೇ ಕಲ್ಪವರೆ ಬರ್ಪೆ ಮಾತೆರೆಗ್ಲ ಉಡಲ್ದಿಜ್ಜಿನ ಸೊಲ್ಮೇಲು ಸ್ಟೇ ಟ್ಯೂನ್ ಬಾಯ್ ಬಾಯ್.